ಮೊಲ್ಲ ಬ್ಯೂಟಿಗೆ ನಾಯಿ ತೂದು ಪಾರ ಮೊಲ್ಲೆ ಮೊಲೆ ಕಂಜಿ ದಾನೆ ಬೆನ್ನರ ಎನ್ನ ಇತ್ತು ಪರಬ್ಬುನುಲ್ಲ ಬೇಲೆ ಕಡಪುರ್ ಬೊಲ್ಲತ್ತೆ. ಮೊಲ್ಲ ಬ್ಯೂಟಿ ವಾ ಕರ್ಮದ ಬ್ಯೂಟಿ ಆಲ ಈತ ಪರಬೆರೆ ಬುರ ಮೊಲು ಬೇಲೆ ಕಡಪು ಜನ ಆತೆ ಪೋಂಡತ್ತ. ಕಾಲೇಜಿ ದಾಯ್ ಕಾಲೇಜ್ ಪೊಪ್ಪ ಎನಕ್ಲಕ್ಕ ಬೆನ್ ಬೆಂದದು ಸಂಪಾದನೆ ಮಲ್ಪುದು. ಈತ ಪರಬೆರೆ ದಾಯ್ ದುಡ್ಡು ಬೆನ್ನರ ಕಲ್ಪ ಬನಿ ಗೊತ್ತಾಪು ಜಾತ್ಲ. ಅಮ್ಮ ಅಮ್ಮ ಪಂಡದು ಎನ್ನನೆ ಕೆರ್ಪತ್ತ. ದುಡ್ಡು ಬೋಡು ಕೊರು ಕೊರು ಕೊರುಂದು ಒಲ್ತುದು 50 100 ಪನ್ಪತ. ನಿಕ್ಲಂಜಿ ಬೆನ್ನರ ಪೋ ಮಗ, ನಿಕ್ಲ ಗೊತ್ತಾಪುಂಡು ಎನ್ನಲಕ್ಕನೆ ದೊಂಬುಡು ಈ ಕಷ್ಟನು. ಅಮ್ಮ, ಯಾನ್ ಬೇಲೆ ಪೋಪುಜಿಯೇ. ಎನ್ನ ಮೋನೆ ಪೂರ ಕಪ್ಪಾಪುಂಡಿಯೇ. ಯಾನ್ ಅಡಿಗೆ ಮಲ್ತೊಂದಿಲ್ಲಡೆ ಇಪ್ಪುವೆ ಅಮ್ಮ. ಅಮ್ಮ, ಯಾನ್ ಪ್ಲೀಸ್ ಅಮ್ಮ, ಯಾನ್ ದಮ್ಮ ಯಾನ್ ಬೇಲೆ ಪೋಪುಜಿಯೇ. ಇರೆ ಪಂಡ ಅರ್ಥ ಪೂಜ ಏನ್ ಇದು ಶೋಕದ ಬ್ಯೂಟಿಫುಲ್ ಹಾಲಾಪುಂಡಿ ಅಮ್ಮ. ದಾದ ಇರ್ನ ಇರಗ ಈತ ಪ್ರಾಯಂಡಲ ಗೊತ್ತಾಪುಜಿದಾಯೆ. ಏನದ ಬೇನಾರ ಕಲ್ಪಕಳಪುರ್ನ ನೀರು ಇರಗೆ ಬೇಲೆ ಪೋಲೆತ್ತಮ್ಮ. ಏನ್ ಅಡಿಗೆ ಮಲ್ತು ಸೂಪರ್ ತಿಂಡಿ ಮಲ್ಪೆ ಅಮ್ಮ. ನಾನು ಕಾಲೇಜ್ ಬಾರಂಡಲ ಬುಡ್ಲಮ್ಮ, ಯಾನ್ ಬೇಲೆಗೆ ಪೋಪುಜಮ್ಮ. ದಾದೆ ಬೇಲೆ ಪೋಪುಜನದೇ? ಈಗ ಪೊರ್ತ ಇಜ್ರ ಗಂಟೆ ಎಡ್ಮರಂಡು. ಏನು ಅವಸ್ಥೆ ಇನ್ನ ಬೆಂದು ಜನ ನಮಕ್ ಕಾಸು ಉಂಟುದಿ. ಬೇಗ ಬೇಲೆ ಪೋ, ಗಂಟೆ ಎಡ್ಮರಂಡು. ನಮಕ್ ಬೆಂದುಂಡ ಕಾಸು ಜನ ಏನು ಅಲ್ಪುನು? ಏನ್ ನಮ್ಮನ್ ತೂಪೆರು? ಎಂಕ್ಲ ಬೆನರ ತೀರುಜಿ. ಈ ಎಂಡಲ ಪೋ ಮಗ, ಬೆನ್ಲ, ನಮಕ್ ಖರ್ಚಿಗೆ ದುಡ್ಡ ಉಡತ್ತಾ. ಆವಮ್ಮ ನೆರೊಚ್ಚಮ್ಮ ದಮ್ಮಯ್ಯನ್ ಕಾರ್ ಬತ್ತುವೆ. ಬೇಲೆ ಪೋಪೆಮ್ಮ. ಇರೆಗ್ ಬಂಗ ದೆಪ್ಪುಜಮ್ಮ. ಏನೇರ್ ದಾಯಿ ಇರ್ ಬೊಬ್ಬು ಉಡ್ಪರು ಮಾಂದ ಇಲ್ಲಾಗ್ಲು ಕೇಂಡಮ್ಮ. ಎಂಕ್ ನಾಚಿಕೆ ಆಪ್ನಮ್ಮ. ದಾಯಿ ಇಂಚ ಮಲ್ಪುವರೀರ್ ಅಮ್ಮ? ಇಂಚ ಮಲ್ಪುರ್ಚಮ್ಮ, ಎಂಕ್ ನೆರೊಚ್ಚಮ್ಮ. ಯಾನ್ ಬೇಲೆ ಪೋಪಿ. ಈ ರಿಕ್ವೆಸ್ಟ್ ಇರೆಗ್ ನೆರೊಚ್ಚಿ. ದಾಯಿ ಇಂಚ ಮಲ್ಪುವರ್ ಇಂಕ್? ದಾದ ಮಗ, ಈ ಶಾಲೆ ಪೋಪಿ ಬೇಲೆ ಮಲ್ಪೆ ಪಂಡು ಶಾಲೆ ಪೋಪನ ಮಗ. ಎಂಕು ತೀರುಜು ಮಗ. ಯಮ್ಮನ ದೂರ ಪೋತಲ್ ಮಗ, ವನಜ ದೂರ ಪೋತಲ್ ಮಗ. ಫೋನ್ನ ಮಲ್ಪುಜಲ ಮಗ. ನಿಕ್ಕು ಗೊತ್ತಾಪುಜ? ಈ ಬೇಲೆ ಮಲ್ಪೆ ಪಂಡು ಶಾಲೆ ಓಡೆ ಬಿದ್ದಾಡ್ದಿನಿ ಪಂಡು ಬೆಟ್ಟಿ don't care ಪನ್ಪದ. ಎಂಕ್ ಗೊತ್ತಾಪುಂಡೆಯ? ದೋಂಟಿ ಪೋಯದಾಪುಂಡೆಯ? ಬೀಜಲ ಆತುಜು ಮಗ. ಎಂಕ್ ದಾಯಿ ಇಂಗ್ಲೀಷ್ ಪಾತೆರ ಎಂಕ್ಲು ಪೋಪುನ ಪೋನಾಗ ಶಾಲೆ ತುಳುವೆ ಪತ್ನಿ ಇತ್ತದ ಜೋಕ್ಲು ಏರ್ ಪಂಡಲ ಇಂಚ ಇಂಗ್ಲೀಷ್ ಕೇನು. ಒಂಜಿ ಒಯ್ತನೇ ಪುದರ್ ಕೇಳು. ಇಂಗ್ಲೀಷ್ ಅರ್ಥ ಆಪುನ ಮಗ ಪರಬ್ಯರಿಗೆ. ದಾಯಿಂಚ ಮಲ್ಪುವ ಮಗ ಪರಬ್ಯರಿಗೆ? ಗೊತ್ತಾಪುಜ ಮಗ ನಿಕ್ಲ? ನಂದ ಜಾಪುಜ ಎನ್ನ ಕಷ್ಟ? ದಾಯಿ ಅರ್ಥ ಮಲ್ತೊಂಜ ಮಗ?